ಹಲೋ ನಮಸ್ಕಾರ ಎಂಚಲ್ಲರು ಮಾತೆಲ್ಲ ಸೌಖ್ಯ ಪಂದಿನಿವೆ ಇನಿ ಪಂಡ ಬೊಲ್ಪು ಲಕ್ಕದು ಒಂಚೂರು ಪೂಪುರ ಪೂತ ಒಂಚೂರು ಪೂರ ಬೇಲೆ ಉಂಡು ಅಂಚ ಬಂದು ಬೇಗ ಲಕ್ಕದೇನಿ ಅಂತೆ ನನ್ನ ಅವು ಪೂರ ಗೆತ್ತದು ಅಂತೆ ಜಾಸ್ತಿ ಆಪುಜು ಒಂಚೂರು ಆಪುಂಡು ಅಂತೆ ಸೊ ಗೆತ್ತದು ಒಂಚೂರು ಕಟ್ಟದು ದೇವೇರ ದಿಯರ ಬಂದು ಪಂಡ ದೈಟ್ ದಿಯರ ಬಲ್ಲಿ ಪೂ ದೈಟ್ ಪೂದಿನ ದಾದ ಪಂಡ ಪೂತದೈ ಹಾಲಾಪುಂಡು ಪನ್ಪೆ. ಸೊ ಆ ರೀಸನ್ಗೆ ಒಂಜಿ ರಡ್ಡು ಪೂ ಅಂಡಲ ಅವನಿಗೆ ಎತ್ತದ ದೇವರಿಗೆ ದೀಪೆ ಅಂಚ. ಸೊ ಅವು ಪೂರ ಅದು ಐದು ಬೊಕ್ಕ ಅಂತ ಬೇತೆ ಬೇಲೆ ಪೂರ ಉಂಡು. ಸೊ ಅವು ಪೂರ ಆಯ್ ಬೊಕ್ಕ ನನ್ನ ಬೈಯಡು ಐಕೊಂಚೂರು ಮುದೆಲಿಗೆ ಪಾಡ್ರ ಉಂಡು ಇಂಕ ದಾದ ಪೂರ ಪಾಡುವೆ ಎಂಚ ಮಲ್ಪೆ ಪಂದು ಅನ್ನಿಕ್ಲೆ ತೊಚ್ಪಬೆ ಅವೇ ಬಯರ್ತಿಕ್ಕಗ. ಸೊ ಬಯ್ಯಾಂಡು ಏನು ಪಂಡತೆ ಪೂತ ಗಿಡದ ಬೇಲೆ ಉಂಡು ಪಂದು ಅವೇ ಐತೆ ಅವೇ ಬೇಲೆ ಮಲ್ಪರ ಬತ್ತೆ. ಸೊ ಪೂತ ಗಿಡದ ಮುದೆಲಿಗೆ ಪಾಡ್ನದುಂಬು ಒಂಚೂರು ಮಣ್ಣನ್ನು ಒಂಚೂರು ಸಡಿಲ ಮಲ್ಪೋಡು ದಯ ಪಂಡ ಅವು ಕರೆಕ್ಟ್ ಕುಲ್ಲೊಡತ್ತೆ ಪಾಡ್ದಿನ ಗೊಬ್ಬರ ಪೂರ. ಸೊ ಅಂಚ ಇಂಚಿ ಜಾಸ್ತಿ ಅದು ನಮ್ಮನ ಉಡುಪಿ ಸೈಡ್ ಅವಡು ಮುಲ್ಕಿ ಕಿನ್ನಿಗೋಳಿ ಪೂರ ಜಾಸ್ತಿ ಅದು ಮಲ್ಲಿಗೆ ಕೃಷಿ ಜಾಸ್ತಿ ಮಲ್ಪೇರು. ನಮ್ಮನ್ನ ಕುಡ್ಲ ಸೈಡ್ ಪೂರ ಜಾಸ್ತಿ ಅದು ಬಜ್ಜೆಯ್ದ ಮಲ್ಪೇರು. ನಮ್ಮ ಮಡಿಕೇರಿ ಪೂರ ಎಂಚ ಕಾಫಿ ಪೂರ ಆಪುಂಡು ಅಂಚ ಕೆಲವು ಮಣ್ಣದ ಮಿತ್ತು ಡಿಪೆಂಡ್. ಯಾನ್ ಗ್ರೋ ಬ್ಯಾಗ್ಡ್ ಮಲ್ಪುಂಡು ಪೂತ ಗಿಡ ನಡ್ತದೆ ದಯ ಪಂಡ ರೀಸನ್ ಇತ್ತೆ ಎಂಕುಲ ಜಾಗ ಒಂಚೂರು ಮುರ ಗಟ್ಟಿ ಅಂಚ ಅದು ಬೇರು ಪೂರ ಪೋರ ಒಂಚೂರು ಬಂಗ ಆಪುಂಡು. ಬೊಕ್ಕ ಗ್ರೋ ಬ್ಯಾಗ್ಡ್ ದೀಂಡ ಒಂಚೂರು ಈಸಿ ಆಪುಂಡು ಎಂಕುಲ ದಾಯಪಂಡ ಹೆವಿ ಬರ್ಸದ ಟೈಮ್ ಯಾನ್ ಗೆತ್ತದು ಅವೇನು ಸೈಡ್ಗೆ ದೀದು ಬಿಡ್ಪೆ. ದಾಯಪಂಡ ಬರ್ಸದ ನೀರು ಮಸ್ತ್ ಬೂರುಂಡ ಆಯ್ತು ಪೂರ ಇರೆ ಪೂರ ಉಂಡತ್ತೆ ಪೂರ ಪೋಪುಂಡು. ಬೊಕ್ಕ ಚಿಗುರು ಬರ ಮಸ್ತ್ ಟೈಮ್ ತಗೊಂಡು ಅಂಚ ಅದು ಜಾಸ್ತಿ ನೀರು ಬೂರ ಬಲ್ಲಿ ಪೂತ ಗಿಡಕ್ಕೆ ಅಂಚ. ಬೊಕ್ಕ ಪೂತ ಗಿಡಕ್ಕೆ ಮೇಯ್ನ್ ದೊಂಬು ಬೂರೋಡು ದೊಂಬು ಇಪ್ಪುನ ಜಾಗಡ್ ಮಾತ್ರ ನಿಕ್ಲೆಗ್ ಪೂ ಆವರ ಸಾಧ್ಯ ಪಂಡ ಮಸ್ತ್ ಪೂ ಆಪುಂಡು. ಏಪ್ರಿಲ್ ಮೇ ಟೈಮ್ಡ್ ಹೆವಿ ಪೂ ಆಪುಂಡು ಅವೇ ಕೆಲವರೆಗ್ ದಿನಕ್ಕೆ 100 ಚೆಂಡು ಆತನ ಇಲ್ಲುಲ ಉಂಡು. ಸೊ ಅಂಚ ಪೂರ ಉಂಡು ಐಟ್ಲ ಮಸ್ತ್ ಥಿಂಗ್ಸ್ ಉಂಡು. ನಿಖಲ್ ಬಜ್ಜೆಯ್ದ ತೋಟಡ್ ಎಂಚ ಬೇಲೆ ಮಲ್ಪಡ್ತುಲೆ ಪೂತ ಗಿಡಟ್ಲ ಅತ್ತೇ ಬೇಲೆ ಮಲ್ಪಡು ಮಸ್ತ್ ಜನ ಪನ್ಪುನ ಕೇಂದೆ ಯಾನ್ಲ ಕುಡ್ಲದಾಲ್ ಪಂಡ ಕುಡ್ಲ ಸೈಡ್ದಾಲ್ ಆತನ ಇಟ್ಟು ಇಂಕ್ ಪೂತ ಪಂಡ ಮಲ್ಲಿ ಕೃಷಿತ ಬಗ್ಗೆ ಆತ ನಾಲೆಜ್ ಇಜ್ಜಾನ. ಯಾನ್ ಇಂಚಿ ಬತ್ತಿ ಬೊಕ್ಕ ಯಾನ್ ಪೂರ ನೆನ್ನ ಪೂರ ಕಲ್ತೀನಿ ಇಂಕ್ ಯಾನ್ ಪಂತನ ಕೇಂದೆ 15 ದಿನಕ್ಕೊರ ಮುದೆಲಿಗೆ ಪಾಡೋಡು ಪಂದ್ ಪೂತ ಪಂಡ ದಾಯ ರೀಸನ್ ಪಂಡ 15 ದಿನ ಗ್ಯಾಪಡ್ ಆ 15 ದಿನ ಅರ್ಥ ಗ್ಯಾಪಡ್ ಇರೆಗ್ ನಿಕ್ಲೆಗ್ ಚಿಗುರು ಬರ್ರ ಮುಗ್ಗು ಬರ್ರ ಪೂ ಅವರ ಪೂರ ಸುರಾಪುಂಡು. ಸೊ ಅವು ಮುಗಿಯೊಂದು ಬನ್ನಗ ನೆನ್ನ ಆ ಮುಗ್ಗಿನ ದುಮ್ಮೆ ನೆನ್ನ ಪಾಂಡ ನೆಕ್ಸ್ಟ್ ಪಿರಾ ಚಿಗುರುದು ನಮ್ಮ ಕಂಟಿನ್ಯೂಸ್ ಪೂ ಇಪ್ಪುಂಡು ಪನ್ಪುನ ಒಂಜಿ ರೀಸನ್ಗೋಸ್ಕರ ಪನ್ಪೇರು. ಸೊ ಅಂಚ ಪೂರ ಕೆಲವು ಥಿಂಗ್ಸ್ ಉಂಡು ಎಂಕ ಗೊತ್ತಿಪ್ಪನ ಪ್ರಕಾರ. ಸೊ ಮುದೆಲಿಗ್ ಏತ್ ನಮ್ಮ ಪಂಡ ಏತ್ ನಮ್ಮ ಐಕ್ ಪೂಜೆ ಮಲ್ಪೊತ್ತುಲೆ ಆತ್ ನಂಗೆ ಎಂಕ್ಲೆ ಬೆನಿಫಿಟ್ ಉಂಡು. ಸೊ ಯಾನ್ ಜಾಸ್ತಿ ಅದು ಪಾಡುನ ಯಾನೊಂಜಿ ಪೂತ ಗಿಡ ಒಲ್ಪಡ್ದೆ ಅಲ್ಪಡ್ದೆ ಯಾನ್ ಒಂದು ಗೊಬ್ಬರ ಗೆತ್ತೊಂದೆ ಅವೇನು ಪಾಡುವೆ ಕೆಲವೊಂಜಿ ನಮೂನೆದ ಪೂರ ಗೊಬ್ಬರ ಪೂರ ಪಾಡುವೆರು. ಸೊ ಅಂಚ ಯಾನ್ ಅವೇನು ಪಾಡುನಿ ಬೊಕ್ಕ ಬೇತಕ್ಕಲ ಎಂಕ್ ಗೊತ್ತುಜ್ಜಿ ಬೊಕ್ಕೊಂಜಿ ಕಡ್ಲೆ ಪಿಂಡಿ ಪನ್ಪೇರು ಅವುಲ ಒಂದು ಅಂಬಿಲ ಕುರಿಪರ ದೀದ್ ನೀರು ಪಾಡ್ದು 3-4 ದಿನ ಕುರಿಪರ ದೀವೋಡು ಅವೆನ್ಲ ಪಾಡೋಡು ಅವೆನ್ಲ ಪಾಂಡ ಎಡ್ಡೆ ಅವೆಟ್ಲ ಮಸ್ತ್ ಎಡ್ಡೆ ಆಪುಂಡು ಪೂ ಪೂರ. ಹಿಂಗೆ ಜಾಸ್ತಿ ಸಲ ಆಪುಜಿ ಅವೆ ಪಂಡ ಐತೆ ಕಮ್ಮಿ ಪಂಡ ಎನ್ನ ದೈಲು ಮಸ್ತ್ ಟೈಮ್ ಆತುಜಿ ಕಿನ್ಯ ದೈಲು ಅಂಚಾದು ಪಂಡ ಇಂದು 1 ವರ್ಷಲ ಆತುಜಿ ದೈಲು ಅಂಚ ಐಕ್ಕೋಸ್ಕರ ಆ ರೀಸನ್ಡ್ ಜಾಸ್ತಿ ಪೂ ಆಪುಜಿ ಎಂಕ್ ಅಂಚ. ಉಂದು ಆತೆ ಅತ್ತು ಮುದ್ದೆಲಿಕ್ ಪಾಡುನ ಮಾತ್ರ ಅತ್ತು ಐಕ್
ಪಂಡ ನಿಕ್ಲೆ ಗೊತ್ತುಂಡತ್ತ ಇರೆಕ್ ಒಂಜೊಂಜಿ ಬೇತೆ ಬೇತೆ ನಮೂನೆದ ಪೂರಿ ಪೂರ ಬರ್ಪುಂಡು. ಸೊ ಅವು ಪೂರ ತೂವೊಡು ಬೊಕ್ಕ ಒಂಚೂರು ಪ್ರಾಯ ಆತನ ಇರೆ ಪುರ ಪನ್ಪೆರತ್ತ ಒಂಚೂರು ಕಪ್ಪಾತನ ಇರೆ ಪುರ ಅವೆನ್ ಪೂರ ಗೆಪ್ಪೊಡು. ಅವೆನ್ ಪೂರ ಗೆತ್ತದು ಶೋಕ್ ಮಲ್ದಿಂದ ಎಡ್ಡೆ ಬೊಕ್ಕ ನಮಕ್ ತುಲೆ ಅನ್ನಗೆ ನಿಕ್ಲೆ ತೊಚ್ಪಾಪೆ ತುಲೆ ಇಂಚಿತ್ನ ಪೂರ ಇರೆಲು ನಮ ಗೆತ್ಪೊಡು. ಬೊಕ್ಕ ಯಾನ್ ಇತ್ತೆ ನನೊಂಜಿ ಇರೆ ತೊಚ್ಪಾಪೆ ತುಲೆಗೆ ಈ ಒಂಜಿ ಇರೆ ತುಲೆ ಇಂಚ ಪೂರ ಇತ್ತೆ ನಾವೇನೆ ಮೇನ್ ಆದ ನಮ ಗೆಪ್ಪೊಡು. ಇಜ್ಜನ ಬಾಕಿದ ಇಕ್ಲ ತಾಗದು ಬೊಕ್ಕ ಇರೆ ಹಾಲು ಹಾಪುಂಡು ಬೊಕ್ಕ ದೈಲು ಹಾಲು ಹಾಪುಂಡು. ಸೊ ತುಲೆ ಇಂಚ ಉಣುಗುದನ್ನ ಕಡ್ಡಿ ಅವು ಪೂರ ಗೆಪ್ಪೊಡು. ಅವು ಪೂರ ತುಲೆ ಅವೆಕ್ ದಾಲ ಜೀವ ಇಜ್ಜಂದ್ ಲೆಕ್ಕ ಆತನ ಅವು ಪೂರ ಸೈತ ಹೋತುಂಡು ಅವೆನ್ ಪೂರ ಗೆಪ್ಪೊಡು. ಅವೆನ್ ಪೂರ ಗೆತ್ತದು ಕ್ಲೀನ್ ಮಲ್ತು ದಿಯೋಡು. ಬೊಕ್ಕ ಮುದೇಲಿಡ್ಲ ಬೇತೆ ಒವೇ ನಮೂನೆದ ಒಂದಿಪ್ಪರ ಬಲ್ಲಿ ದೈಲಿ ಇಪ್ಪರ ಬಲ್ಲಿ ಕಿನ್ನೆ ಕಿನ್ನೆ ನಮ್ಮ ಕಾಟು ದೈಲು ಪೂರ ಇಪ್ಪುನತೆ ಅವು ಪೂರ ಇಪ್ಪರ ಬಲ್ಲಿ ಅವೆನ್ ಪೂರ ಗೆಪ್ಪೊಡು. ಅವು ಗೊಬ್ಬರ ಪಾಡಿ ಕೂಡಲೇ ಅವು ಆಪುನ ಕಾಮನ್ ಅವೇ ಅಂಚ ಅವೆನ್ ಪೂರ ಕ್ಲೀನ್ ಮಲ್ಪೊಡು. ಅವೆನ್ ಪೂರ ಕ್ಲೀನ್ ದಿಯೋಡು ಅಪ್ಪಾಗ ಗೊಬ್ಬರ ಐಕ್ ಮಾತ್ರ ತಾಗುಂಡು ದೈಲುಗ್ ಮಾತ್ರ ತಾಗುಂಡು. ಸೊ ಅಂಚಾದ್ ಆ ರೀಸನ್ಗೆ ಬೊಕ್ಕ ಅರಲ್ದನ ಪೂ ದಿಯರ ಬಲ್ಲಿ ದೈಟ್ ಅವೆನ್ ಪೂರ ಗೆಪ್ಪೊಡು. ಅವು ಇಜ್ಜಂಡ ಹಾಳಾಪುಂಡು ದೈಲು ಪನ್ಪೆರ್ ಹಾಲು ಹಾಪುಂಡು ಪಂತನಕ್ ಎಂಕ್ ಪಂತೇರು ಅಂಚಾದ್ ಯಾನ್ ನಿಕ್ಲೆ ಪನ್ಪುನ ಎಂಕ್ ಏತ್ ಗೊತ್ತುಂಡು ತುಲೆ ಆತೆ ಯಾನ್ ನಿಕ್ಲೆ ಪನೊಡತ್ತೆ. ಸೊ ಗೊತ್ತಿಜ್ಜನವೆನ್ ಯಾನ್ ನಿಕ್ಲೆಗ್ ಪಂಡ್ರೆಗ ಆಪುಜಿ. ಸೊ ದಾದ ಎಂಕ್ ಏರ್ ದಾದ ಪೂರ ಪಂತೇರ್ತುಲೆ ದಾದ ಪೂರ ಪಾಯಿಂಟ್ ಪಂತೇರ್ತುಲೆ ಅವೆನ್ನೇ ಯಾನ್ ನಿಕ್ಲೆ ಪನ್ಪುನ ಎಂಕ್ ಜಾಸ್ತಿ ಮಾಹಿತಿ ಇಜ್ಜಿ ಯಾನ್ ಇತ್ತೆತ್ತೆ ಕಲ್ಪುನ ಆತೆ ಅಂಚಾದ್. ಬೊಕ್ಕೊಂಜಿ ನನೊಂಜಿ ದಾದ ಪಂಡ ನಮ್ಮ ಐತೆ ಮುಗ್ಗು ಬರ್ಪುಂಡತೆ ಮುಗ್ಗುದ ಕಡೆ ಉಂಡತ್ತೆ. ಅವು ಮುಗ್ಗು ಗೆತ್ತದ ಆಯ್ ಬೊಕ್ಕ ಆ ಕಡೆನ್ಲ ನಮಗೆ ಎಪ್ಪೊಡು ಯಾನ್ ನಿಕ್ಲೆ ಕಡೆಲ ತೊಚ್ಪಾಬೆ ಯಾನ್ ಪನ್ಪುನ ನಿಕ್ಲೆಗ್ ಅರ್ಥ ಆಪುಂಡ ಇಜ್ಜಿ ಹೆಂಗ್ ಗೊತ್ತುಜಿ ಕಡೆ ಪಂತನ ಸರಿಯಾ ತಪ್ಪ ಅಂದುಲ್ಲ ಗೊತ್ತುಜಿ ಎಂಕ್ ದಾದ ಗೊತ್ತುಂಡು ಎಂಕ್ ದಾದ ತೆರಿದಿನ ತುಲೆ ಅವೆನ್ ಆತೆ ಯಾನ್ ಪನ್ಪುನ ನಿಕ್ಲೆಗ್ ಅಂಚ ತುಲೆ ಯಾನ್ ತೊಚ್ಪಾಬೆ ಒಂಜಿ ನಿಮಿಷ ಓಲುಂಡು ನಾಡೊಂದುಲ್ಲೆ ಒಂಜಿ ನಿಮಿಷ ಈ ದೈಟ್ ಇಪ್ಪೊಡು ಪಂದ್ ತೋಜುಂಡು. ನಾನು ಜಾಸ್ತಿ ಅದು ಅವೇ ಮುಗ್ಗು ಗೆತ್ತಿ ಬೊಕ್ಕ ಅವೆನ್ ಗೆಪ್ಪೆ ಮುಲ್ಪ ತುಲೆ ಅವೇನೆ ಯಾನ್ ಪನ್ಪುನಿ ಮುಗ್ಗು ಗೆತ್ತಾಯಿ ಬೊಕ್ಕ ಅವೆಲ್ಲ ಗೆಪ್ಪೊಡು ದಯಪಂಡ ಪೊಸ ಮುಗ್ಗು ಬರ್ರ ಈಸಿ ಆಪುಂಡು ಚಿಗುರು ಬರ್ರ ಈಸಿ ಆಪುಂಡು ನಂಗೆ ಅಂಚ. ಸೊ ಈತ್ ಇನ್ಫಾರ್ಮೇಷನ್ ಹೆಂಗೆ ಗೊತ್ತುಂಡು ಅವೆನ್ ಯಾನ್ ನಿಕ್ಲೆ ಪಂತೆ. ಸೊ ನನ್ನ ನೆಕ್ಸ್ಟ್ ವ್ಲಾಗ್ಡ್ ತಿಕ್ಕಗ ಯಾನ್ ಮಲ್ತೇನೆ ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಅಂಚನೆ ಕಮೆಂಟ್ ಮಲ್ಪುಲೆ. ನನ್ನ ನೆನ್ಪುಡು ಎನ್ನ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಲ್ಪುನ ಮತಪೊಡ್ಜಿ. ಸೊ ನೆಕ್ಸ್ಟ್ ವ್ಲಾಗ್ಡ್ ತಿಕ್ಕಗ ಬಾಯ್ ಬಾಯ್.